ನಮಸ್ತೆ ಮಾತಿರೆಗ್ಲ ಇಂಚೊಲ್ಲರು ಯಾನ್ ಇನ್ನಿ ನಿಕಲ್ನೊಟ್ಟಿಗೆ ಒಂಜಿ ಸಿಂಪಲ್ ಆಯಿನಂಚಿತ್ತಿನ ಒಂಜಿ ಚಿಕನ್ ಚಿಲ್ಲಿ ರೆಸಿಪಿ ಮಲ್ತೊಂದುಲ್ಲೆ ಬಲ್ಲೆ ನಿಕೋಲನ್ನೊಟ್ಟಿಗೆ ಸ್ಟಾರ್ಟ್ ಮಲ್ಪುಲೆ ಮಲ್ಪರೆ. ಯಾನ್ ಮುಲ್ಪ 1 kg ದಾತ್ ಚಿಕನ್ಗೆ ತಂದೆ ಉಂದೆ ನಾನು ಫಸ್ಟ್ ಮ್ಯಾರಿನೇಟ್ ಮಲ್ತಿಗೆ ತೊಂದುಲ್ಲೆ. ಫಸ್ಟಿಗೆ ನಾನು ಮುಲ್ಪ ರುಚಿಗೆ ತಕ್ಕ ಚೂರು ಉಪ್ಪು ಪಾಡಿಯೆ, ಬೊಕ ಒಂಜಿ ಚಮಚದಾತ್ ಪೆಪ್ಪರ್ ಪೌಡರ್ ಪಾಡಿಯೆ, ಬೊಕ 1 ಚಮಚದಾತ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡಿಯೆ, ಬೊಕ ಮುಲ್ಪ 1 ಚಮಚದಾತ್ ಚಿಲ್ಲಿ ಪೌಡರ್ ಪಾಡಿಯೆ. ಖಾರ ನಿಕುಲ್ ತೂಲೆ ಅಡ್ಜಸ್ಟ್ ಮಲ್ಪೊಲಿ. ಬೊಕ ಅರ್ಧ ಲಿಂಬೆ ಪುಳಿತ ರಸ ಪಾಡಿಯೆ, ಬೊಕ ಮುಲ್ಪ ರಡ್ಡ್ ತೆತ್ತಿಗೆ ತಂದೆ, ಬೊಕ 1 ಚಮಚದಾತ್ ಸೋಯಾ ಸಾಸ್, ಬೊಕ 5 ಚಮಚದಾತ್ ಕಾರ್ನ್ ಫ್ಲೋರ್, ರಡ್ಡ್ ಚಮಚದಾತ್ ಮೈದಾ, ಬೊಕ 1 ಚಮಚದಾತ್ ಎಣ್ಣೆ ಒಂದು ಮಾತ ಲಾಯ್ಕ್ ಮ್ಯಾರಿನೇಟ್ ಮಲ್ಪೊಡು. ಒಂದು ಮ್ಯಾರಿನೇಟ್ ಮಲ್ತುದು ಒಂಜಿ ಅರ್ಧ ಗಂಟೆ ಆಂಡಲ ದಿಯೋಡು, ಟೈಮ್ ಇತ್ತಂಡ ಜಾಸ್ತಿಲ ದಿಯೋಲಿ. ಯಾನ್ ಮುಲ್ಪ ಸುಮಾರು 1 ಗಂಟೆದಾದ್ ಪೊರ್ತು ದಿಯೆ ಒಂದು ಲಾಯ್ಕ್ ಬೈಂಡಿಂಗ್ ಆವೊಡು ಚಿಕನ್ಗ್ ಮಸಾಲ ಮಾತ. ಇತ್ತ್ಯಾನ್ ಮುಲ್ಪ ಚಿಲ್ಲಿಗ್ ದಾದ ಮತ ಬೋಡು ಮಾತ ಕಟ್ ಮಲ್ತುದು ದೀರ್ಪೆ. ಒಂದೇ ನ್ಯಾನ್ ನಿಕಲಿಗ್ ರೆಸಿಪಿ ಮಲ್ಪುನಗನೆ ಪನ್ಪೆ ಏತೇತು ಬೋಡು ಬಂದು ಇತ್ತೆ ಮುಲ್ಪ ಮ್ಯಾರಿನೇಟ್ ಮಲ್ದಿನ ಚಿಕನನ್ನು ಫ್ರೈ ಮಲ್ತೊಂದುಲ್ಲೆ. ಎಣ್ಣೆ ಎಡ್ಡೆ ಬೆಚ್ಚಾವೊಡು, ಬೆಚ್ಚಾಯಿ ನೀರು ಬೊಕ್ಕ ಬುಡುಡು. ಚಿಕನ್ ಇಂಚೆಲ್ಲ ತಿನ್ನೋಲಿ ಉಂಡು ಕಬಾಬ್ದ ಲೆಕ್ಕ ಲಾಯ್ಕ್ ಹಾಕೊಂಡು ತಿನ್ನರೆಗ್. ಏರ್ ಮತ್ತೆ ನನ್ನ ಚಾನೆಲನ್ನು ಸಬ್ಸ್ಕ್ರೈಬ್ ಮಲ್ಪಂದಿತ್ತು ಒಂದು ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಚಿಕನ್ ಲಾಯ್ಕ್ ಫ್ರೈ ಆಂಡ್ ಮುಲ್ಪ ಅನ್ನಿತ್ತೆ ವೆಂದಿತ್ತೊಂದುಲ್ಲೆ. ಇತ್ತೆ ಮುಲ್ಪ ಸೆಕೆಂಡ್ ರೌಂಡ್ ಚಿಕನ್ ಪಾಡೊಂದುಲ್ಲೆ. ಚಿಕನ್ ಮುಲ್ಪ ಮಾತ ಫ್ರೈ ಮಲ್ತದಿಗೆ ತಂಡೆ ಯಾನ್ ಇಟ್ಯಾನ್ ಮುಲ್ಪ ಗ್ರೇವಿ ಮಲ್ಪೆರೆಗ್ ರೆಡಿ ಮಲ್ತೊಂದುಲ್ಲೆ. ಯಾ ಮುಲ್ಪ ಒಂಜಿ 2 ಚಮಚದಾತ್ ತಾರೆದೆಣ್ಣೆ ಪಾಡಿಯೆ, ಓವು ಎಣ್ಣೆಲ ಪಾಡೊಲಿ ಯಾನ್ ಮುಲ್ಪ ಚೂರು ತಾರೆದೆಣ್ಣೆ ಪಾಡಿಯೆ, ಬೊಕೊಂಜಿ 7 ಬೆಳ್ಳುಳ್ಳಿನಿ ಇಲ್ಲೆ ಸಣ್ಣ ಮಲ್ತದಿಗೆ ತಂದೆ ಒಂದೆಲ್ಲ ಚೂರು ಫ್ರೈ ಮಲ್ಪೊಡು. ಬೊಕೊಂಜಿ 2 ಚಮಚದಾತ್ ಶುಂಠಿಗೆ ತಂದೆ ಒಂದೆಲ್ಲ ಸಣ್ಣ ಕಟ್ ಮಲ್ದಿನಿ. ಬೊಕ್ಕ ಮುಂಚಿ ಪಾಡೊಂದುಲ್ಲೆ ಯಾನ್ ಮುಲ್ಪ ಖಾರ ನಿಕುಲು ತೂಲೆ ಅಡ್ಜಸ್ಟ್ ಮಲ್ಪೊಲಿ. ಬೊಕ್ಕ ನೀರುಳ್ಳಿ ಮುಲ್ಪ ಯಾನ್ 2 ನೀರುಳ್ಳಿಗೆ ತಂದೆ ಒಂದೇ ಯಾನ್ ಮಲ್ಲ ಮಲ್ಲ ಕಟ್ ಮಲ್ದೆ ಕ್ಯೂಬ್ಸ್ ಲೆಕ್ಕ. ಬೊಕ್ಕ ಒಂಜಿ ಕ್ಯಾಪ್ಸಿಕಮ್ಗೆ ತಂದೆ, ಕ್ಯಾಪ್ಸಿಕಮ್ ಎಲ್ಲ ಮಲ್ಲ ಮಲ್ಲ ಕಟ್ ಮಲ್ದೆ. ಒಂದು ಮತ್ತು ಜಾಸ್ತಿ ಫ್ರೈ ಆವೊಡೊಂದಿಜ್ಜಿ ಒಂಚೂರು ಸಾಫ್ಟ್ ಆಂಡನೆ ಎಡ್ಡೆ. ಬೊಕ ಮುಲ್ಪ ರುಚಿಗೆ ತಕ್ಕ ಚೂರು ಉಪ್ಪು ಪಾಡಿಯೆ. ಚಿಕನ್ಗೆ ಆಲ್ರೆಡಿ ಉಪ್ಪು ಪಾಡ್ದನೊಂದು ಜಸ್ಟ್ ತಿಂದಿಕ್ಕೋಸ್ಕರ ಮಾತ್ರ. ಬೊಕೊಂಜಿ ಅರ್ಧ ಚಮಚದಾತ್ ಪೆಪ್ಪರ್ ಪೌಡರ್ ಪಾಡಿಯೆ, ಇತ್ತೆ ಮುಲ್ಪ 2 ಚಮಚದಾತ್ ಟೊಮೆಟೊ ಸಾಸ್ ಪಾಡೊಂದುಲ್ಲೆ. ಬೊಕ 1 ಚಮಚದಾತ್ ರೆಡ್ ಚಿಲ್ಲಿ ಸಾಸ್ ಪಾಡೊಂದುಲ್ಲೆ. ಬೊಕ 1 ಚಮಚದಾತ್ ಸೋಯಾ ಸಾಸ್ ಪಾಡೊಂದುಲ್ಲೆ. ಒಂದು ಮಾತ ಲೈಕ್ ಮಿಕ್ಸ್ ಮಲ್ಪೊಡು.
ಒಂಚೂರು ಲಿಂಬೆ ಪುಳಿತ ರಸ ಪಾಡಿ ಅರ್ಧ ಲಿಂಬೆ ಪುಳಿತ ರಸ ಪಾಡ್ನಿಯಾನ ಮುಲ್ಪ ಯಾನ್ 2 ಚಮಚದಾತ್ ಕಾರ್ನ್ ಫ್ಲೋರ್ಗೆ ತಂದೆ ಒಂದಕ್ಕೆ ಯಾನ್ ಅರ್ಧ ತಟ್ಟೆದಾತ್ ನೀರು ಪಾಡೊಂದುಲ್ಲ ಒಂದು ತಿಕ್ನೆಸ್ಗೋಸ್ಕರ ಕಾರ್ನ್ ಫ್ಲೋರ್ ಪಾಂಡ ಒಂಚೂರು ತಿಕ್ನೆಸ್ ಬರ್ಪುಂಡ ಇದಕ್ಕೋಸ್ಕರ ಕಾರ್ನ್ ಫ್ಲೋರ್ ಪಾಡ್ನೆ ಕೂಡಲೇ ತಿರ್ಗಾ ಒಂದಿಪ್ಪೊಡು ಸ್ಪೂನ್ ಇಡೊಂದೇನು ಈ ತಿಕ್ನೆಸ್ ಬರ್ತೀನಿ ಇರ್ಬೊಕ್ಕ ಯಾನ್ ಮುಲ್ಪ ಫ್ರೈ ಮಲ್ದಿತ್ತಿನ ಚಿಕನ್ ಪಾಡೊಂದುಲ್ಲೆ ನಿಕ್ಕಲೆ ಗ್ರೇವಿ ಜಾಸ್ತಿ ಬೋಡಿತ್ತು ಒಂಚೂರು ಜಾಸ್ತಿ ಪಾಡೊಲಿ ಕಾರ್ನ್ ಫ್ಲೋರ್ದ ನೀರು ಯಾನ್ ಮುಲ್ಪ ಡ್ರೈ ಚಿಕನ್ ಚಿಲ್ಲಿ ಮಲ್ತೊಂದುಲ್ಲೆ ಲೈಕ್ ಮಿಕ್ಸ್ ಆಂಡ್ ಇತ್ತೆ ಲಾಸ್ಟಿಗೆ ಏನು ಮುಲ್ಪ ಎಳ್ಳು ಪಾಡೊಂದುಲ್ಲೆ ಒಂದು ವೈಟ್ ಎಳ್ಳು ಚೂರು ಜಸ್ಟ್ ಗಾರ್ನಿಷ್ಗೋಸ್ಕರ ಪಾಡೊಂದುಲ್ಲೆ ಲಾಸ್ಟಿಗೆ ಒಂದು 2 ನಿಮಿಷದಾತು ಒಂದೇನು ಲಿಡ್ ಕ್ಲೋಸ್ ಮಲ್ತದ್ದು ದಿಯೆ ಚಿಕನ್ ಚಿಲ್ಲಿ ರೆಡಿ ಆ್ಯಂಡ್ ನಿಕ್ಕುಲ್ಲ ಟ್ರೈ ಮಲ್ತು ನಿಕ್ಕಲ್ ಇಲ್ಲದ ಕಲೆಗ್ಲ ಕೊರ್ಲೆ ರೆಸಿಪಿ ಎಂಚಾತನ್ ಪಂದು ಕಮೆಂಟ್ಸ್ ಇರ್ಪಲ್ಲೆ ವಿಡಿಯೋ ಇಷ್ಟ ಆದಿತ್ತನ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ ಬಾಯ್.